ನಮ್ಮ ಮಾಲಿಂಗೇಶ್ವರನ ನಂಬುದು ಮಲ್ಪಿನಂಚಿನ ಮಾಲಿಂಗೇಶ್ವರನ ಜಾಲ ಹಿಡಿದು ಪಿದರ್ನಂಚಿನ ಹೊರ ಕಾಣಿಕೆ ಪುತ್ತೂರುಡು ಒಂಜಿ ಇತಿಹಾಸ ಬರೆಯುಡು ಒಂದು ಪನ್ಪಿನ ಒಂಜಿ ಆಸೆ ಎಂಡುಂಡು ಪನ್ನೇನು ಐಕ್ ಬೋಡಾಪಿನಂಚಿನ ಪೂರಕವಾಯಿನಂಚಿನ ವ್ಯವಸ್ಥೆ ನೆಟ್ ಆಯ ಮಲ್ಪಡು ಪನ್ಪಿನಜ್ಜಿ ಆ ಗ್ರೂಪು ಅರಂಡ ಸರಿಜ್ಜಿ ಪನ್ಪುನಂಚಿನ ವಿಚಾರ ಇಜ್ಜಿ ಬೇರೆ ಬಾರಿ ಆತ್ಮೀಯರು ಪನ್ಪುನಂಚಿನ ವಿಷಯ ಇಜ್ಜಿ ನೆಟ್ ಇತ್ತಿನಂಚಿನ ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಒಂಜೇ ಉದ್ದೇಶಡ್ ಅವನ್ ಎಂಚ ಟಾರ್ಗೆಟ್ ರೀಚ್ ಮಲ್ಪುನೆ ಪನ್ಪಿನಂಚಿನ ರೀತಿಡ್ ಈ ಹೊರಕಾಣಿಕೆ ಅವಡು ಹೊರಕಾಣಿಕೆ ಎನ್ನ ಲೆಕ್ಕೊಡು ಮುಲ್ಪಡ್ದು ಮಾಲಿಂಗೇಶ್ವರನ ಜಾಲಡ್ದು ಸಾಧಾರಣ ಮಂಜಲ ಪಡ್ಪು ಮುಟ್ಟ ಬರ್ಪುನಂಚಿನ ಒಂಜಿ ಹೊರಕಾಣಿಕೆ ಒಂಜಿ ದಾಖಲೆದ ಮಟ್ಟಡ್ ನಮ್ಮ ಮಲ್ಪುನಂಚಿನ ಒಂಜಿ ಪ್ರಯತ್ನಗೂ ಕೈಪಾಡುಡು ಪ್ರತಿ ಊರಿಲ್ಲ ನೆಕ್ ಜವಾಬ್ದಾರ್ ಪಂಡ ನಿಖಿಲ್ ಎಂಕ್ಲೆ ಒಂಜಿ ಜವಾಬ್ದಾರಿ ಕೊಡ್ತೇರು ಬಾರಿ ಮಲ್ಲ ವಿಷಯ ಇಂದೇನು ಎಂಚ ಮಲ್ಪುಣೆ ಏರ್ ಮಲ್ಪುಣೆ ಒಂದು ಬೋರ್ಚಿ 10 ಜನ ಸೇರ್ಂದ ಒಯ್ಲ ಮಲ್ಪೆರ ಆಪುಣು ಒಂದು ಪುತ್ತೂರು ಇತಿಹಾಸವುಲ್ಲ ಬೋಡಾಬ್ತನಾತ್ ಅನುಭವಲು ನಮಕ್ಕುಂಡು ಅವೆರ್ದಾದ್ರ ಯಾನ್ ಪನ್ಪಿಂದಾದ ಬಂಡ ಯಾನ್ ಎಂಕೊಂಜಿ 10 ಜನ ಜೋಸಿನಗ್ಲುಲ್ಲೇರು ಎಂಕೊಂಜಿ 10 ಜನ ಸಂಬಂಧದಗ್ಲುಲ್ಲೇರು ಎಂಕ್ 10 ಜನ ಎನ್ನ ಎಡ್ಡೆಪ್ಪುದಗ್ಲುಲ್ಲೇರು ಮುಕ್ಕಳ ಮಾತ ಜನ ಮುಪ್ಪಾಂಡು ನೆನೆಪಿಪ್ಪಾಡು ಮೂಲು ನಮ್ಮ 30 ಜನ ಸೇರ್ದಿತ್ತಂದಾಂಡ ನಮಕ್ಕು ಮುಪ್ಪ ಅಂದ ಪಂಡ 300 ಜನ ಒರ್ಮನೂದು ಜನ ನಮಸ್ಕಾರ ಒರ್ಮನೂದು ಜನ ನಮ್ಮ ಆ ರೀತಿ ಇನ್ನು ಮಲ್ತು ಒಂದು ಪೋಡುಂದು ಏರೆಲ್ಲ ಬುಡಿಯರೆಜ್ಜಿ ಸಾಧಾರಣ ಎಂಗಲ್ಲ ರಿಕ್ಷಾ ಯೂನಿಯನ್ ದಗ್ಲ ಬೈದೇರು ಸಾಧಾರಣ ಒಂಜಿ ಅಜಿಪ್ಪಡ್ದು ಮಿತ್ ರಿಕ್ಷೋಲು ನೆಟ್ಟು ಭಾಗವಹಿಸವ ಈ ಅಜಿಪ್ಪಡ್ದು ಮಿತ್ತ ರಿಕ್ಷೋಳು ಪ್ರತಿ ರಿಕ್ಷಡ್ಲ ದಾಲ ಜನ 30 kg ಅರಿಪ್ಪುಂಡು ಐಟ ಒಂಜಿ 2 kg ಬೆಲ್ಲ ಇಪ್ಪು 2 kg ಬೇಳೆ ಇಪ್ಪು ಅಂಚಿನ ವ್ಯವಸ್ಥೆಡ್ ನಮ್ಮ ಪಿದಾಡೋಡು ಪನ್ಪಿನಿ ಐಕಾದ್ರ ನಮ್ಮ ಈ ಹೊರೆ ಕಾಣಿಕೆ ಪುತ್ತೂರು ಮಾಲಿಂಗೇಶ್ವರನಲ್ತ ಪಿದಾಡ್ನಂಚಿನ ಹೊರೆ ಕಾಣಿಕೆ ಅಲ್ಪದಕ್ಲೇನು ಪಂಡ ನನಲ ಜಾಸ್ತಿ ಅವು 14 ಇನ್ನೀರ್ದೆ ಪನ್ನೀರ ಶುರು ಮಾಡ್ಬೋದು ಆಯೆ 14 ತಾರೀಕಿಗೆ ಈಡೆಗೆ 9 ಗಂಟೆಗೆ ಬತ್ತಂಡ 2 ಗಂಟೆಗೆ ಆಗ ವಾಪಸ್ ಬರೋಳಿ ಖಾಲಿ 4 ಗಂಟೆ ಪುರ್ಸೊತ್ ಮಲ್ತೇನೆ 4 ಗಂಟೆ ಪುರ್ಸೊತ್ ಮಲ್ಪನ ರೀತಿಡ್ ಆನಿ ವಾಹನಗಳು ಬರೋಡು ಈ ರೀತಿದೊಂದು ವ್ಯವಸ್ಥೆಗೆ ನಮ್ಮ ಇತ್ತೆನೆ ಕೈಪಾಡೋಡು ನಮ್ಮ 2ನೇ ತಾರೀಕಿಗೆ ಮೋಸ್ಟ್ಲಿ ಒಂಜಿ ಜನ 2ನೇ ತಾರೀಕಿಗೆ ಅವಿತ್ತೆ ಬೇರೆ ಅಧ್ಯಕ್ಷರು ಉಳ್ಳೇರು ನೋಂಡೇರು ಆರು ಐನ್ ರೆಡಿ ಮಲ್ಪೇರು ಡೇಟ್ ಒಂಜಿ ನಿಕ್ಲೆ ಮಾತ ತೆರಿಪವನ ಬೇಲೆ ಮಲ್ಪೇರು ಬೊಕ್ಕ ನೆಟ್ ಎಂಚ ಅಂದ್ ಪಂಡ ಕಲೆಕ್ಷನ್ ಪೋಯರೆಂಕ್ಲೆ ಬಂಗ ಆಪುಂಡು ಒಂದು ಓಲು ನಿಕ್ಲೆಗ್ ಓಲು ಬಂಗ ಆಪುಂಡ ಅಲ್ಪ ಎಂಕ್ಲೆನ್ ಲೆತ್ತಾರ್ನ ಎಂಕ್ಲ ಬರ್ಪ ವಾಟ್ ಐ ಮುಡ್ಲ ಬರ್ಪೇರು 2ನೇ ತಾರೀಕು ಹಿಡ್ದು 15 ತಾರೀಕು ಮುಟ್ಟ 16 ದಿನ ನಮ್ಮ ಈ ಬೇಲೆನು ಮಲ್ಪುಣೆ ಬೊಕ್ಕ ಐಕ್ಕಂದೆ ಪೋಡುಂದಿಜ್ಜಿ ಎಂಕ್ಲ ನಿಜವಾದಲ ಏನ್ ಪನ್ನೋಡುಂದಂಡ ಎಂಕ್ಲ ಮಾಣಿಲಗ ಒಂಜಿ ಹೊರಕಾಣಿಕೆ ಮಲ್ತ ಬೇರೆ ಸೀತಾರಾಮ ರೈಕುಲ್ ಅಧ್ಯಕ್ಷರು ಆದಿತ್ತೇರು ಬೇರೆ ನವೀನ್ ಕುಲಾಲ್ ಒಂದು ಕಾರ್ಯದರ್ಶಿ ಆದಿತ್ತೇರು ನಮ್ಮ ಕೃಷ್ಣಣ್ಣೆ ಉಪಾಧ್ಯಕ್ಷ ಆದಿತ್ತೇರು ಈ ಇಂದು ಎಂಚ ಮಲ್ದ ಪಂಡ ಎಂಕ್ಲ ಖಾಲಿ ಐಕ್ ಸ್ಪೆಂಡ್ ಮಲ್ತಾನೆ ಆಜಿ ಗಂಟೆಡ್ ಆತು ಶೋಕದ ಹೊರೆ ಕಾಣಿಕೆ ಆತನೆ ಅಪ್ಪಗ ನಮ್ಮ ಆಲೋಚನೆ ಮಲ್ಪಗ ನಮಕ್ಕು 2ನೇ ತಾರೀಕು ಹಿಡ್ದು 13 ದಿನ ತಿಕ್ಕಂಡ ಎಂಚ ಮಲ್ಪೋಲಿ ನಮ್ಮಡ ದಾದ ಬಂಡ ಸಂಕೋಚ ಸ್ವಭಾವ ಇತ್ತಂಡಲ್ಲ ಎಡ್ಡೆ ಕಾರ್ಯಗೂ ಒಂದು ಪನ್ಪಿನೇನು ಯೋಚನೆ ಮಂತದ್ದು ಸಂಕೋಚನ ಬುಡ್ದು ಎಲ್ಲಂಜಿದ 14ನೇ ತಾರೀಕಿದ ನಮ್ಮ ಪುತ್ತೂರುದ ಮರ್ಯಾದೆ ಒರಿಪೆರೆಗೋಸ್ಕರ ಪುತ್ತೂರುದ ಬಗ್ಗೆ ಇಡೀ ವಿಟ್ಲ ಇಂಚ ಪೋಣಗ ತಿಕ್ಕುನಂಚಿನ ಮಾತಾ ಊರ್ದಗ್ಲು ಒಂದು ಪುತ್ತೂರು ಉಡ್ದು ಹೊರೆ ಕಾಣಿಕೆ ಒಂದು ಒಡಿಯೂರುಗು ಪೋಪುಣ ಅಂದು ಪನ್ಪಿನಂಚಿನ ಪಾತೆರ ಬತ್ತನ ನಮ್ಮ ಮಲ್ತಿನಂಚಿನ ಇತ್ತೆ ಪಾತೆರ ಹಿಡ್ದು ಬತ್ತನ ಎಲ್ಲಂಜಿ 14ನೇ ತಾರೀಕು 2 ಗಂಟೆ ಮುಟ್ಟ ನಮ್ಮ ದಾಯ್ತ ಪ್ರಯತ್ನಗಳು ಮಲ್ಪಣ ಅವು ಸಾರ್ಥಕ ಆಪುಣು ಪನ್ಪಿನ ಎನ್ನ ಭಾವನೆ ಜಾಸ್ತಿ ಪಾತೆರ ಇಜ್ಜಿ
ನಮ್ಮಂಜಿ ಸಮಿತಿ ಮಲ್ಪುನೆ ಬೊಕ್ಕ ನನ್ನದ ಮೀಟಿಂಗ್ ಲದ್ದೇನೆ ಖಾಲಿ 1 ಗಂಟೆ ಜಾಸ್ತಿ ಮೀಟಿಂಗ್ ಪಾತೆರ ಒಂದು ಕುಳ್ಳು ನಂಚಿನ ಇಜ್ಜಿ ಕೊರಿಯ ನಾ ಫೋನ್ ನಂಬರ್ದ ಲೀಸ್ಟ್ ನಿಕ್ಲಿಗೆ ಮಾತ್ರ ಇಗ್ಲ ಇತ್ತೆ ವಾಟ್ಸಪ್ ಒಂಜಿ ಇನ್ನು ಮಂತ್ ಕ್ರಿಯೇಟ್ ಮಲ್ತದೆ ಐಟ್ ನಮ್ಮ ಕಡಪುಡ್ ನಂಚಿನ ವ್ಯವಸ್ಥೆ ಮಲ್ಪ ನಿಕ್ಲಿಗೆ ಹೂವು ಇತ್ತಲ್ಲ ವಾಯ್ಸ್ ಮೆಸೇಜ್ ಕಡಪುಡೋಲಿ ಒಂಜಿ ವಿಚಾರ ನೆನಪಿಪ್ಪಡು ನಿಕ್ಲ ಹೂವೇ ಪ್ರಶ್ನೆ ಇತ್ತಿಲ್ಲ ಐಕ್ ಉತ್ತರ ಮಾತ್ರ ಖಂಡಿತ ಉಂಡು ಅವು ಯಾನತ್ ಎನ್ನೊಟ್ಟಿಗೆ ಎನ್ನರ್ದು ತೆರಿನಾಕ್ಲು 10 ಜನ ಉಳ್ಳೇರು ಅವಿರ್ದಾದ್ರ ಹೂವೇ ಪ್ರಶ್ನೆ ಇತ್ತು ನಲ್ಲಕ್ಕೇನೊಲಿ ಒಂಜಿ ವಾಯ್ಸ್ ಮೆಸೇಜ್ ಪಾಡ್ದು ಬಿಡ್ಲೆ ಆ ಗ್ರೂಪ್ಗೂ ವಾಯ್ಸ್ ಮೆಸೇಜ್ ಇಂಚಿನಲ್ಲ ಇಂಚ ಉಂಡು ಎಂಕ್ಲಿರ್ದು ಈತ ಕಷ್ಟ ಬಂಡ ಎಂಚ ಅಂದೆ ಎಂಕ್ಲ ಫೋನ್ ಮಂತು ಪಾತೇರು ಅವಿರ್ದಾದ್ರ ಹೊರೆ ಕಾಣಿಕೆ ಎಂದು ಪನ್ಪಿನ ಕಷ್ಟದ ಬೇಲೆತ್ತು ಅವು ದೇವರಿಗೆ ಸಂದಾಯ ಮನ್ಪುನ ಕಾಣಿಕೆ ಅವು ಬೇಲೆತ್ತು ಕಾಣಿಕೆ ಒರಿ ಕಾಶಿಗೆ ಪೋನಾಗ ಎಂಕ್ಲಂಚ ಅಂದೆ ಒಂಜಿ 100 ತರತ್ತು ಕೊರ್ಪಣ ಅಂಚ ಅವು ಆಡೆ ಸಂದಾಯ ಮಲ್ಪುಣೆ ಎಂದೆ ಜಾಗಿ ಒಂದೇನು ಈತೇನೆ ಆಲೋಚನೆ ಮಲ್ತದ್ದು ನಮ್ಮ ಮಾತ ನಿಖಿಲ್ನ ಸಂಪೂರ್ಣ ಸಹಕಾರಕ್ಕೇನುವ ಐನೆಡಿಟ್ಟು ಇತ್ತೆ ಒಂಜಿ ಸಮಿತಿ ರಚನೆ ಮಲ್ಪೇರುಂಡು ಏರೆಗಾಂಡ್ಲ ಇತ್ತೆ ಫಸ್ಟ್ಗೆ ಅಧ್ಯಕ್ಷರು ಬೊಕ್ಕ 2 ಗೌರವಾಧ್ಯಕ್ಷರು ನಗ್ಲು ಉಳ್ಳೇರು ಬೊಕ್ಕ ಕಾರ್ಯಾಧ್ಯಕ್ಷರು ಉಳ್ಳೇರು 2 ಸಂಚಾಲಕರು ನಗ್ಲು ಉಳ್ಳೇರು 2 ಉಪಾಧ್ಯಕ್ಷರು ನಗ್ಲು ಉಳ್ಳೇರು ಒಂಜಿ ಕಾರ್ಯದರ್ಶಿಲು ಉಳ್ಳೇರು 2 ಜತ ಕಾರ್ಯದರ್ಶಿಲು ಉಳ್ಳೇರು ಒಂಜಿ ಖಜಾಂಚಿ ಬೊಕ್ಕ ಏರೆಗಾಂಡ ನೆಟ್ ಒಂಜಿ ಇಂಚ ಅನ್ಪಂಡದು ಇತ್ತಿನ ನಮ್ಮಡ ಒಂಜಿ ಇಂಪಾರ್ಟೆನ್ಸ್ ಕೊರಡು ಪನ್ಪಿನಂಚಿನ ನೆಲೆಟ್ಟು ಒಂಜಿ ಕಾರ್ಯಾಧ್ಯಕ್ಷೆ ಎಂಗ್ ಮಾತ ಒಂಜಿ ನೆಟ್ ಇತ್ತಿನಕ್ಲು ಎಂಕವು ಕಷ್ಟ ಅವು ಎಂಕ್ ಪುರ್ಸೋತಿಜ್ಜಿ ಯಾನು ಐನು ಎಂಚ ಮಲ್ಪುನು ಎಂಗ್ ಪಾತೆರೆ ಗೊತ್ತುಜ್ಜಿ ಅಂಡ ಯಾನ್ ಪನ್ಪೆ ಯಾಮರಾಣಿ ಇಂಚನೆ ಒಡಿಯೂರ್ಗೊಂಜಿ ಮೀಟಿಂಗ್ ಪೋಯಿನೆ ಏನೊಂಜಿ ಕಾರ್ಯಾಧ್ಯಕ್ಷೆ ಮಲ್ತೇರಿ ಯಾನ ಹಿಡಿದು ಒಂಜಿ 2 ದಿನ ಆಲೋಚನೆ ಮಲ್ತೆ ಅವು ಮಲ್ಲ ವಿಷಯ ಹತ್ತು ಓಲ್ಲ ಪೊದ್ದು ಪಾತೆರುಲ್ಲಿ ದಾಯ್ ಪಾತರ್ನೆ ಬಂಡ ಎಂಕ ಆಸ್ತಿ ಬದುಕು ಮಲ್ಪೆರೆ ಇನ್ನಿಲ್ಲಡೆ ಅರಿಗೊಂಡೇರ ಪಾತೆರ್ನೆ ಹತ್ತಂದು ಒಂದು ಸಮಾಜದ ವಿಷಯ ನಡಪೊಡೈನ ವಿಷಯ ಸಮಾಜೋಡು ನಮ್ಮ ಪುಟ್ಟದು ಬಳತದು ಈ ಧರ್ಮವನ್ನು ನಮ್ಮ ಪಾಲಿಸ ಒಂದು ಬತ್ತಿನ ಅಕ್ಕಲ್ನ ಕರ್ತವ್ಯ ಅಂದು ಅವೇರ್ದಾದ್ರ ಮಾತೆರ್ಲ ನೆಟ್ಟು ಸಹಕಾರ ಕೊರಡು ಇತ್ತೆ ನಮ್ಮಂಜಿ ಸಮಿತಿ ಮಲ್ಪ ಐಟೆ ಒರಿಯೊರಿಯನ್ನು ಸೂಚನೆ ಮಲ್ಪೋಡು ಒಂಡದು ಎಂಗೆಲ್ಲ ಒಂಜಿ ಪ್ರಾರ್ಥನೆ ಮಾತ್ರ ಮುಖಸುದ್ದಿಯಿಂದ ಬಂದ್ಬಿಡತ್ತೆ ಒಂಜಿ ಸ್ವಂತ ಇಲ್ಲದ ಅಧ್ಯಕ್ಷರಾದ ಸೀತಾರಾಮ್ ಶೆಟ್ಟಿ ಕೆದಂಬಾಡಿ ಗುರುತು ಆಯ್ಕೆಯಾದ ನಾನೊಂದು ಗೌರವ ಅಧ್ಯಕ್ಷರಲ್ಲಿ ನಮ್ಮ ಬಲರಾಮಾಚಾರ್ಯ ಅರಣ್ಯ ಗೌರವ ಅಧ್ಯಕ್ಷರನ್ನು ಮಾಡ್ತಾರೆ. ಅಭಿಪ್ರಾಯ ಆದ್ರೆ ಮುರಾಣಿದ ಸ್ವಾಮಿ ಬಂದು ಎಂಕ್ಕೆ ನಿಜವಾದ ಐದು ಸರಿಯಾದ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಆತಿಥಿ ನನ್ನ ಬಿಡೇಜಿ ಇರ್ತಾರೆ ಐದಾದ್ರೆ ಹೆಂಗೆ ಕೊಂಚ ಸಮಾಧಾನ ಪಾತ್ರೆ ಅವಕಾಶ ಇದು ಬಲರಾಮಾಚಾರ್ಯ ಯಾನ ಒಂಜಿ ಕಾರ್ಯಾಧ್ಯಕ್ಷೆ ಮಲ್ಪ ಆವಡು ಒಂದು ಪಂಡದೆ ಇದಕ್ಕೆ ಜವಾಬ್ದಾರಿ ಮಾತ್ರ ಜವಾಬ್ದಾರಿನೇ ಎಂಕಲ ಸಮಿತಿ ಯಾವೊಂದುಂಡಿತ್ತೆ ಸಮಿತಿ ಒವೇ ನಮ್ಮ ಈ ಕಾರ್ಯಕ್ರಮ ಮನ್ಪುಲ್ಲ ಪ್ರತಿ ವರಿಯಾಗಲೂ ಸಮಿತಿ ಸೇರ್ನಾಗ ಜವಾಬ್ದಾರಿ ಕೊರಪ ಅನ್ನ ನಿರ್ವಹಣೆ ಮನ್ಪುಡು ದಯಗೊಂಡ ದೇವತಾ ಕಾರ್ಯ ಒಂದು ಏರ್ನವಳ ಜಗ್ಗನ್ನೇ ಕೊಲ್ಲಕ್ಕೆ ಏರ್ನ ಇಲ್ಲದ ಕಾರ್ಯಕ್ರಮ ಆಗ್ತದೆ ಅಂಚಾದಿ ಪುಣಗ ನಮ್ಮ ಒಂಜಿ ಪುತ್ತೂರು ಸೇಮಿದ ಪುದರ್ನ ಪಾರ್ದು ನಮ್ಮ ಆ ಕಾರ್ಯಕ್ರಮ ಆಯೋಜನೆ ಮಾಡ್ಬೋದು ಅಂಚಾದಿ ಪುಣಗ ಆ ಪುತ್ತೂರದ ಮಾಲಿಂಗೇಶ್ವರನ ಮನ್ನಿಗ್ಲದ ತೊಂದರೆ ಬರಬಳ್ಳಿ ಮಲ್ತೇರಿಗೆ ಸೆಕ್ಷ ಸಾತನಿಗೆ ಮನ್ಬೋದು ಬುಕ್ಕೊಂಜಿ ನೋಡ ಏರಾಯಿನಾಗಿ ಮಾತಿರಲ ಜವಾಬ್ದಾರಿ ತೊಂದರೆ ಐನ ಅಚ್ಚುಕಟ್ಟಾದ ನಿರ್ವಹಣೆ ಮಾಡ್ಕೊಡ ದಯಗೊಂಡ
ఆయన ಆ ಪ್ರಕಾರ ಇಂಕ್ಲ ಜೋಡಣೆ ಮಂತೊಲ್ಪ ಬೊಕ್ಕ ಕಾರ್ಯಕ್ರಮ ಆಯೋಜನೆ ಮಂತು ಇಪ್ಪುವ ಐಟಿ ಸಮಿತಿ ಜವಾಬ್ದಾರಿ ಕೊಡೋದು ಇಪ್ಪುವ ಬೊಕ್ಕ ಮೀಟಿಂಗ್ಲಿ ಪುನಃ ಬರೋಡಾಕೊಂಡು ಬೊಕ್ಕ ಐಟಿ ಕೆಲವೊಂದು ಜವಾಬ್ದಾರಿ ಇಪ್ಪುಂಡು ಆ ಜವಾಬ್ದಾರಿ ನಿಭಾಯಿಸೋಡು ದಯಪಂಡ ಒರಿ ಮನ್ಪುಣ ವಿಚಾರಕ್ಕೆ ಮಾತೆರೆಗ್ಲ ದೇವರನ್ನ ಕೆಲಸೋಡು ಮಾತೆರೆಗ್ಲ ಪಾಲ್ದಿದ್ರು ಜವಾಬ್ದಾರಿ ತಗುಲಿ ಎಷ್ಟೋ ಸಮಿತಿಲು ಜಗ್ಗಣ್ಣೆ ನೆಕ್ಕುದುಂಬೆಂಗ್ಲ ಸುಮಾರು 2-3 ಸಮಿತಿ ಒಟ್ಟಿಗೆ ಇತ್ತ ದಾನಾಪನ ಹೊಂಡ ಒಂದು ಏರೆಗ್ಲದಲ್ಲ ಬೇನಾಪಣಂಚಿನ ಪಾತ್ರ ದಿಪ್ಪುಣತ್ತೇನು ನಡತ್ತಿನ ವಿಚಾರವನ್ನು ಕಾಣ್ಪಣೆ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತೀರ ಮೀಟಿಂಗನ ಮಾತೆರ್ಲ ಜನಕ್ಕೂ ಸೇರ್ಪೇರು ಬೊಕ್ಕ ಲಾಸ್ಟ್ಗೆ ಒರಿಪೇರು ಕೊಂಡ ಕಾರ್ಯಕ್ರಮ ಆಯೋಜನೆ ಮಂತ್ರ ಅಂಜಿನ ಅಧ್ಯಕ್ಷಿ ಬುಕ್ಕೋರಿ ಪ್ರಧಾನ ಕಾರ್ಯದರ್ಶಿ 10 ಜನ ಒರಿಪೇರು ಅವಾರ ಐಕಾರ ಅವಕಾಶ ಎಲ್ಲ ಕೊರ್ಪುಜಿ ಸಮಿತಿ ದಯಪಂಡ ಇಂಕ್ಲೈನ್ ಆತ ಕೈಟ್ ಬರ್ತವ ಆತ ಮಲ್ಪೊಡಿ ಮಲ್ಪಂದ ಇತ್ತಂದು ದಾನಾಪಣ ಅವು ಆ ಜವಾಬ್ದಾರಿ ತಗಲೇನೆ ಇಕ್ಲ ನಾಡಬ ఒక నాడిజింది ఇత్తనలాగ ಒಂಜಿ ಎಲ್ಲದಾನೆ ನೆಕ್ ಜೋಡಣೆ ಕೊರ್ಜಿರ್ದಂಡಲ್ಲ ಎಂಕ್ಲ ಕೇನ್ ಪಲ ಈಗ ಬರೋಡು ನಿಗ್ಲ ಐಟ್ ಇಗ್ಲ ಪಾತ್ರ ಉಂಡು ಬಲವೈನ ಒಂಜಿ ಮಾತಿರ ಸಹಕಾರ ಪೂರ್ಣ ಆಂತರಿಕ ಸ್ವಾಗತ ಮಂಜುಲೆ ನನ್ನ ಪರಿಸ್ಥಿತಿದ್ದಾರೆ ನೋಡಿ ಗೌರವಾಧ್ಯಕ್ಷೆ ಮಾಡ್ತೇನೆ ಅಂಚನೆ ನಮ್ಮ ಜಿಲ್ಲಾಚಾರ ಗೌರವಾಧ್ಯಕ್ಷ ಗೌರವ ಸಲಹೆಗಾರ ಅದೆಲ್ಲ ಮಾತಾ ಭಾಸ್ಕರ್ ಬಾರಿ ಮಕ್ಕಳೆಲ್ಲ ಸ್ವಾಗತ ಅಧ್ಯಕ್ಷರು ಸೀತಾರಾಮಣ್ಯ ಐನ್ ಹಿಡಿದತ್ರ ಪುತ್ತೂರು ಬರೆ ಕಾಣಿಕೆದ ಅಧ್ಯಕ್ಷರಿಗೆ ಜವಾಬ್ದಾರಿ ಜಾಸ್ತಿ ಆದ್ರೆ ಚಾಯ್ಸ್ ಮಾಡ್ತಾರೆ ಇದು ಗೌರವಾಧ್ಯಕ್ಷರಾದ ಒಂಜಿ ಹೇಮಣ್ಣೆಲ್ಲ ಬುಕ್ಕೊಂಜಿ ಸುರೇಶ್ ಬಿಡ್ತಾರೆ ಒಂದು ಮಂತ್ ಅಂದ್ರೆ ಒಡಿಯೂರು ಸೇವಾ ಸಮಿತಿಲುಲ್ಲ ಉಪಾಧ್ಯಕ್ಷರಾದ ಅಂಚನೆ ಮಾತಾಮಯಿ ವಜ್ರಮಾತ ಆ ಸಮಿತಿದ ಅಧ್ಯಕ್ಷರಾಯನ ನಯನಕ್ಕ ಬೇರೆಲ್ಲ ಉಪಾಧ್ಯಕ್ಷರಾದ ಯಾನೇ ಪಾತೆರು ಎಂದದಲ್ಲ ತಪ್ಪೆನ್ನು ಹಚ್ಚಿ ಕರಿಣ ಸತ್ತಿದಂಗೆಲ್ಲ ಹೊರಕಾಣಿಗೆ ಭಾರಿ ಅಚ್ಚುಕಟ್ಟಾದ ಒಂಜಿ ಕಾರ್ಯದರ್ಶಿಯಾದ ಪ್ರತಿ ಒಂಜಿ ಎಟ್ಲ ತೊಡಗಿಸಂಚಿನ ನವೀನ್ ಕುಲಾಲ್ ಆರನ ಕಾರ್ಯದರ್ಶಿಯಾದ ಆಯ್ಕೆ ಮಾಡ್ಕೊಡೋದು ಈ ಸಭೆಗೆ ನಮ್ಮಂಜಿ ಪುತ್ತೂರು ಒಂಜಿ ಮಾದರಿಯಾದ ಕೊನ್ನರುಡು ಮಾತೆಲ್ಲ ಸೇರೊಂದು ಇಂಚಿನ ಎಡ್ಡೆ ವೇಲೆ ಮಲ್ಪರೆ ಸಾಧ್ಯ ಉಂಡು ಬಂದ್ಬಿನೇನೆ ತೋಜವಡು ಒಂದು ಬಂದ್ಬಿನೆ ಅಂಚಿನ ಡಿಸ್ಟ್ರಿಕ್ಟ್ ಅಂಚನೆ ಬಾಕಿದಾಗ್ಲಿದ್ದೆ 2 ಸಂಚಾಲಕರು ಅವರು ಇನ್ನು ಸೂಚನೆ ಮಾಡ್ಬೋದು ನಾನು ಈ ರೀತಿ ಲೇಟ ಬಂದಾಗ ಯಾರು 10 ನಿಮಿಷ ಪಾತೇರಿ ಐನ ಬಗ್ಗೆ ಜವಾಬ್ದಾರಿದ ಬಗ್ಗೆ ಮೂಲ ಇಂಚ ಸಂಚಾಲಕರ ಕೃಷ್ಣ ಎಂ ಅಳ್ಳಿಕೆ ಕಾರ್ಯಾಧ್ಯಕ್ಷ ಒಕ್ಕ ನವೀನ್ ಕುಲಾಲ್ರಿಗೆ ಸಪೋರ್ಟ್ ಆದ 2 ಜನ ಜೊತೆ ಕಾರ್ಯದರ್ಶಿ ಅಂದನು ನಮ್ಮ ಗ್ರಾಮ ವಿಕಾಸ ಯೋಜನೆ ಜೊತೆ ಕಾರ್ಯದರ್ಶಿ ಸವಿತಕ್ಕೆ ಗ್ರಾಮ ವಿಕಾಸ ಯೋಜನೆ ಮೇಲ್ವಿಚಾರಣೆ ಮಾದರಿ ಪರವಾದಾರಿನ ಸವಿತಾ ಒಂದು ಸಾಲು ಸಂಚಾಲಕ ಬಾಕಿ
ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ, ಉಪಾಧ್ಯಕ್ಷರು ಸುಧೀರ್ ಲೋಂಡ ಬೊಕ್ಕ ನಯನಾರೈ, ಕಾರ್ಯದರ್ಶಿ ನವೀನ್ ಕುಲಾಲ್, ಗೌರವ ಸಲಹೆಗಾರರು ಬಲರಾಮಾಚಾರ್ಯ ಗೋಪಿನಾಥ್ ಬಲರಾಮಾಚಾರ್ಯ ಮಾತ್ರ ಮಾಡ್ತೀನಿ, ಸಂಚಾಲಕರು ಗೋಪಿನಾಥ್ ಶೆಟ್ಟಿ ಬೊಕ್ಕ ದಿನೇಶ್ ಕುಮಾರ್ ಜೈನ್, ಕಾರ್ಯಾಧ್ಯಕ್ಷರು ಕೃಷ್ಣ ಎಂ ಅಡಿಕೆ, ಜತೆ ಕಾರ್ಯದರ್ಶಿ ಸವಿತಾ ರೈ, ವೇದಿತರ ವಲ್ಯ. ಒಂದು ನಿಮಿಷ ಮೂಲು ಏರ್ಲ ಹೆಂಗ್ ಬೋರ್ಚಿವನ್ ಪುನಃ ವಿಷಯ ಇಜ್ಜಿ ಮಾತ್ರ ನಮಗೆ ಎಲ್ಲಜೆ 14ನೇ ತಾರೀಕು ಉಂಟ ಮಾತ್ರ ಬೋರ್ಡೆ ನಮ್ಮ ನನ್ನ ಕೋಶಾಧಿಕಾರಿ ದುಡ್ಡು ಮಲ್ಕೊಂಡು ಕಾರ್ಯಾಧ್ಯಕ್ಷರು ಅಶೋಕನ ಮೀಟಿಂಗ್ ಎಂದು ಬಂದ ನನ್ನ ಖಾಲಿ ಒಂಜಿ 2ನೇ ತಾರೀಕು ಒಂಜಿ ಮೀಟಿಂಗ್ ಬೊಕ್ಕ 2 ದಿನ ಕುದುಂಬು 14ನೇ ತಾರೀಕು ಒಂಜಿ ಮೀಟಿಂಗ್ ರೆಡ್ಡಿ ಮೀಟಿಂಗ್ ಇಲ್ಲ ಮಾತ್ರ ಬರ್ಪಿನ ಕ್ಲೌಡ್ ಒಂಜಿ 10-14 ಜನತ್ತ ಒಂಜಿ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮಲ್ಪಲೆ ಬಾಕಿದಾಗ ಮಾತ್ರ ಒಟ್ಟಿಗೆ ಇತ್ತಿನ ಆಂಡ್ ಅಕ್ಕಲು ರೆಸ್ಪಾನ್ಸಿಬಲ್ ಪರ್ಸನ್ ಅಲ್ಲಿ ಪಡ್ದು ಶುರು ಉಂಟು ಒಂಜಿ ಸುದರ್ಶನ್ ನಾಯ್ಕ್ ಬರಲೆ ಬೊಕ್ಕ 6 ನಂಬರ್ ಬೊಕ್ಕ ಕಮಿಟಿ ಮೆಂಬರ್ಸ್ ಅರವಿಂದ್ ಪೆರ್ಗೇರ್ ಪಾಡ್ಲ ಕಾರಣ ಬೇಜಾರಲ್ಲಿ ಏರಂಗ ಹೋಗಿ ನಮ್ಮ ಮಾತ ಹೊರ ಕಾಣಿಕೆದ ಚಾಕರಿ ಮಾಡ್ಕೊಂಡು ಅಂತಂದ್ರೆ ಅಧ್ಯಕ್ಷರೇ ಬರ್ತಾನೆ ಈತನ ಈ ಸಮಿತಿದಾದ ಬಾಕಿದಕ್ಕೆ ನಮ್ಮ ಜವಾಬ್ದಾರಿ ಅಮೆರಿಕ ಸದಸ್ಯರಾದ ಮಾತ ಹೊರೆಕಾಣಿಕೆದ ಸಂಪೂರ್ಣ ಹೀರಾ ಉದಯ್ ಅಕ್ಕ ಉದರ್ ಬಲ್ಲೆಕ್ಕ ಜಯಪ್ರಕಾಶ್ ನೂಜಿಬೈಲು ಜಯಪ್ರಕಾಶ್ ರಾಯ್ ಆ ಒಂಜಿ ಕ್ಷೇತ್ರ ಇತ್ಯಾದ ನಮ್ಮ ಮಾತ ಸುಮಾರು ವರ್ಷೋಡ್ದು ತೂಪಣಲ ಇನಿತ ಒಂಜಿ ಪರ್ವಡು ತೂಪಣಲ ಬಾರಿ ವ್ಯತ್ಯಾಸ ತೋಜುನಂಚಿನ ಸಂದರ್ಭಡು ಇನಿ ಆ ಒಂಜಿ ಕ್ಷೇತ್ರದ ಮಲ್ಲ ಮಟ್ಟದ ಕಾರ್ಯಕ್ರಮಗೂ ನಮ್ಮ ಬಾರಿ ಪ್ರಾಮುಖ್ಯವಾದ ಪುತ್ತೂರುಡ್ದು ಮಲ್ಲ ಮಟ್ಟದ ಹೊರೆಕಾಣಿಕೆಯನ್ನ ಸಲ್ಲಿಸವನೊಟ್ಟಿಗೆ ಪೂರ್ಣ ರೀತಿಯ ಸಹಕಾರನ ಕೊರ್ಪನೊಟ್ಟಿಗೆ ಐಕಾದ ಇನಿ ಲೆತ್ತನಂಚಿನ ಸಭೆಟ್ ಇನಿ ಐಕ್ಯ ಬೋಡಾದ ಒಂಜಿ ಸಮಿತಿನ ರಚನೆ ಮಲ್ತೊಂದು ನಮ್ಮ ಜಗದೀಶ್ ಶೆಟ್ಟರ್ ಐತ ನೇತೃತ್ವನು ವಹಿಸಾದ ಎಂಕ್ಲೆಗೆ ಮಾತೆರೆಗ್ಲ ಜವಾಬ್ದಾರಿ ಕೊರ್ದು ನಮ್ಮನ್ನು ಮಾತ ಒಟ್ಟು ಸೇರ್ಸಾದ ಆ ಹೊರೆಕಾಣಿಕೆ ಇಡೀ ಜಿಲ್ಲೆಡ್ದು ಕಾಸರಗೋಡು ಅತನ ಉಡುಪಿ ಹಿಡ್ದು ಬರ್ಪನಲ್ಪ ಪುತ್ತೂರ್ದ ಒಂಜಿ ವಿಶೇಷವಾಯಿನ ಹೊರೆಕಾಣಿಕೆ ಅಡೆಗೆ ಮುಟ್ಟುಂಡು ಬನ್ಪ ನಾವು ವಿಶ್ವಾಸ ಸ್ವಾಮೀಜಿಲೆಗ್ಲ ಗೊತ್ತುಂಡು ಆ ಕ್ಷೇತ್ರಗ್ಲ ಗೊತ್ತುಂಡು ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ಅಂಚಾದಿಪ್ಪನಾಗ
ಪುತ್ತೂರ್ದ ಮಟ್ಟಿಗೆ ಮಲ್ಲ ನಿರೀಕ್ಷೆ ಆ ಕ್ಷೇತ್ರಡು ಇಪ್ಪುನವೇನು ದಯಪಂಡ ಇಡೀ ನಮ್ಮ ಮಾತದಿಕ್ಕಡ ತೋಂಡ ಸ್ವಾಮೀಜಿಲನ ಹೆಚ್ಚು ಭಕ್ತರ್ನಗ್ಲು ಮತ್ತು ಸ್ವಾಮೀಜಿ ಪುತ್ತೂರ್ದ ಈ ಭಾಗದ ಜನಕ್ಲನ ಮಿತ್ತಿಪ್ಪುನಂಚಿನ ಒಂಜಿ ಪ್ರೀತಿ ಅವು ಮಸ್ತ್ ಅಂತ ಮಾತಿರ ಗೊತ್ತುಂಡು ಅಂಚಾದ್ ಈ ಒಂಜಿ ಕಾರ್ಯಕ್ರಮ ಸಮೇತ ಸ್ವಾಮೀಜಿನ ಒವೇ ಕಾರ್ಯಕ್ರಮಲ ಈ ಭಾಗಡು ಬಾರಿ ಯಶಸ್ವಿ ಆತಂದು ಅಂಚನೆ ಮಸ್ತ್ ಜನಲ ನೆಕ್ ಕೈ ಜೋಡಿಸಾವಣ ನೆಟ್ಟಡು ಉಳ್ಳೇರು ಇನ್ನು ಒಂತೆ ಜನ ನಮ್ಮ ಮೂಲು ಈ ಸಮಿತಿದ ಉದ್ದೇಶಗಳು ಸೇರ್ದಿಪ್ಪೆರೆ ಯಾವು ಬತ್ತನಗ್ಲು ಮಾತೆರ್ಲ ಸಮಿತಿಡ್ ಉಳ್ಳಾರು ಚಿತ್ರಾಮ್ ರೈಕ್ಲೆನ್ ಅಧ್ಯಕ್ಷೆ ಮಾಡ್ತದು ಇನ್ನು ಬೇತೆ ಬೇತೆ ಜವಾಬ್ದಾರಿ ನಂಗೆ ಮಾತ ಕೊರ್ದು ನಂಗೆ ಮಾತೆರೆಗ್ಲ ಜವಾಬ್ದಾರಿ ಅವು ಸ್ಥಾನಮಾನ ಮನ್ಪಣವು ಮಲ್ಲತ್ ನಂಗೆ ಮಾತೆರೆಗ್ಲ ಆ ಗುರುಕುಲ್ನ ಒಂಜಿ ಆಶೀರ್ವಾದ ಅನ್ನ ಅನುಗ್ರಹ ಇತ್ತಂಡ ನಂಗೆ ಮಾತ ಒಂಜಿ ನೆಮ್ಮದಿದ ಜೀವನ ಖಂಡಿತ ಮನ್ಪಣ ಒಂಜಿ ಆ ನಿಟ್ಟಿಡು ನಮ್ಮ ಮಾತೆರ್ಲ ಇಟ್ಟು ಕೈ ಜೋಡಿಸಾಪ ಆ ನಿಟ್ಟಿಡು ಇನ್ನು ನಮ್ಮ ಮಿತ್ತು ಭರವಸೆ ದೀದು ನಂಗೆ ಇನ್ನು ಉದ್ದೇಂದ ಮನ್ಪಣ ಮಲ್ಲ ವಿಷಯ ಅತ್ತು ನಮ್ಮ ಮಾತೆರ್ಲ ಪ್ರಾಮಾಣಿಕವಾದ ಆ ಒಂಜಿ ಆ ಹೊರೆ ಕಾಣಿಕೆದ ಕಾರ್ಯಕ್ರಮನು ಅತ್ಯಂತ ಪೊರ್ಲುಡು ಅತ್ಯಂತ ಯಶಸ್ವಿಯಾದ ಹೆಚ್ಚಿನ ಒಂಜಿ ಹೊರೆ ಕಾಣಿಕೆ ಸಂಗ್ರಹ ಮಲ್ಪುನಲ್ಪ ಇನಿ ಬೇತೆ ಬೇತೆ ಭಾಗೊಡ್ಡು ಬೇತೆ ಬೇತೆ ಗ್ರಾಮೊಡ್ಲ ಇನಿ ಕ್ಷೇತ್ರದ ಸಮಿತಿಲು ಐತವೇ ಆಯ್ನ ಕಾರ್ಯಕರ್ತರು ಉಳ್ಳೇರು ಐತವೇ ಆಯ್ನ ತಂಡಲು ಉಳ್ಳೇರು ಅಕ್ಲಿನ ಮಾತೆರೆಲ್ಲ ವಿಶ್ವಾಸಗೋ ದೆತೊಂದು ಪುತ್ತೂರುದ ಇನಿ ಆ ಒಂಜಿ ಕ್ಷೇತ್ರಗೂ ಪೋಪುನ ಹೊರೆ ಕಾಣಿಕೆ ಅವು ಮಲ್ಲ ಮಟ್ಟದ ಆಪುನಲ್ಪ ನಮ್ಮ ಮಾತೆರ್ಲ ಐಕ ಕೈ ಜೋಡಿಸಾಕ ಅಂಚ ಈ ಸಮಿತಿಲ ಐಕ ಸಕ್ರಿಯವಾದ ಇನಿ ಏರ್ ಮಾತ ಸಮಿತಿ ಪಂಡ ಅವು ಮಾತ ಒಂಜಿ ರೀತಿದ ಯೋಗ ಭಾಗ್ಯಲು ಐನ ಏರೆಗೆ ತಪ್ಪಯರ್ಲ ಆಪುಜಿ ಆ ಸಾಂದರ್ಭಿಕವಾದ ತಿಕ್ಕುನಂಚಿನ ಅವಕಾಶನು ನಮ್ಮ ಸದುಪಯೋಗ ಮಲ್ತೊಂದು ಆ ಒಂಜಿ ಕಾರ್ಯವನ್ನು ಯಶಸ್ವಿಯಾದ ಮಲ್ಪನಲ್ಪ ನಮ್ಮ ಮಾತೆರ್ಲ ಸೇರ್ನೊಟ್ಟಿಗೆ ಏರಿನಿ ಬೈಜೆರ ಅಕ್ಲಿನ ಮಾತೆರೆಲ್ಲ ಅಗ್ಲ ಸಮಿತಿಯಿಂದ ಪನ್ಪುನ ರೀತಿದೆ ಗೌರವಿಸಾದು ಅಕ್ಲಿನ ಮಾತ ವಿಶ್ವಾಸಕ್ಕೆ ತೆತ್ತೊಂದು ಪ್ರತಿ ದೇವಸ್ಥಾನ ಇಪ್ಪು ಪ್ರತಿ ಒಂಜಿ ಸಮಿತಿ ಇಪ್ಪು ಅಥವಾ ಪ್ರತಿ ಒಂಜಿ ಗ್ರಾಮ ಇಪ್ಪು ಪ್ರತಿ ಒಂಜಿ ವಲಯ ಇಪ್ಪು ಮಾತ ಭಾಗವಡ್ದಲ ಅತ್ಯಂತ ಹೆಚ್ಚಿನ ಒಂಜಿ ಹೊರೆ ಕಾಣಿಕೆನು ಅಡೆಗೆ ಮುಟ್ಟವನಲ್ಪ ಪುತ್ತೂರ್ದಾಗಲ ಒಂಜಿ ಏಪಲ ಒಂಜಿ ವಿಶೇಷತೆ ಉಂಡು ಮನ್ಪುನ ನಿಟ್ಟದ ಒಂಜಿ ಕಾರ್ಯಕ್ರಮನು ಅಂಚನೆ 2ನೇ ತಾರೀಕಿಗೆ ಒಂಜಿ ಮೀಟಿಂಗ್ ಐಕೆ ದುಂಬು ಶನಿವಾರ ಈ ನಮ್ಮ ಹರಿ ಸೋನ ಮಸೂರಿಗೆ ಡಾಲರ್ ಅಲ್ಪ ಉಪಯೋಗವೂ ಆಗ್ತದೆ ಬತ್ತಿನ ಭಕ್ತಿರೇಗ್ಲ ಅಂಚನೆ ಶಾಲೆ ಜೋಕುಲಿ ಪುರ ಅಲ್ಪದ ಒಂಜಿ ವ್ಯವಸ್ಥೆ ಉಂಡು ಮನಸ್ಸು ಪುರ ಅಂಚೆ ಅದು ಪುನಗ ಹರಿಟ್ ಡಾಲರ್ ಬಾಂಡ್ ಗೆತ್ತಂಡ್ಲೆ ಅಂದ ಬೊಕ್ಕ ಬಜಿಲ್ ಉರ್ಪೆಲ್ಲ ಆನಂದ್ ಬ್ರಾಂಡ್ ಗೆತ್ತಂಡ್ಲೆ ಬೊಕ್ಕವು ಸುವಸ್ತುಲು ಇತ್ತು ನಾವು ಹಾ ಹಾವ್ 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 ಬೊಕ್ಕ ಒಂದೊಂಜಿ ದಾದ ಪನ್ನಗ ನಂಕೊಂಜಿ ಯೋಗ ಅಂದು ನಮ್ಮ ಇನಿ ನಮಾಜ್ ಸೇರ್ದಿನತ್ತೆ ಸ್ವಾಮಿಲ ಒಂಜಿ ಅನುಗ್ರಹ ಉಂಡು ಗುರುನ ಅನುಗ್ರಹ ಅಂಚಾದ ನಿಕ್ಲೆ ಮಾತೆರೆಗ್ಲ ಎನ್ನ ಲೆಕ್ಕ ಒಂಜಿ ಸೇವೆ ಮಲ್ಪನ ಅವಕಾಶ ತಿಕ್ಕಿದಂಡೆ ಮಾತೆರ್ಲ ಅವಿನ ಸದುಪಯೋಗ ಮಲ್ಪಡುದು ಎನ್ನ ಪ್ರಾರ್ಥನೆ ಜಯ ಗುರುದೇವ್. ಸೀಮೆದ ಅಧಿಪತಿ ಮಹತೋಬರ ಮಾಲಿಂಗೇಶ್ವರ ದೇವರಿಗೆ ಮನಸಾರೆ ತರೆತಗ್ಗ ಒಂದು ಇತ್ತೆ ಪುತ್ತೂರು ಸೀಮೆಡು ಒವೇ ಒಂಜಿ ಕಾರ್ಯಕ್ರಮ ಅನ್ಪುಂಡ್ಲ ನಮ್ಮ ಮಾಲಿಂಗೇಶ್ವರ ದೇವರನ ಆ ಮಹತೋಬರ ಮಾಲಿಂಗೇಶ್ವರ ದೇವರನ ಸನ್ನಿಧಾನ ನಮ್ಮ ಆಯ್ಕೆ ಮಂತೊನ್ಪ ಅಂಚಾದಿಪುನ ನಮ್ಮ ಒವೇ ಕಾರ್ಯಕ್ರಮಲ ಮಾಲಿಂಗೇಶ್ವರ ದೇವರನ ಸನ್ನಿಧಾನಡು ಸಂಕಲ್ಪ ಮಂತ್ ನಮ್ಮ ಐಕೊಂಜಿ ಕಾರ್ಯಗು ಚಾಲನೆ ಕೊರಿಯನಾಂಡ ಅವು ಬಾರಿ ಪೊರ್ಲು ನಡತ್ತ ಬರ್ಪುಡು ಬಾರಿ ವಿಜೃಂಭಣೆ ಆಪುಡು ಬತ್ತು ಊರು ಕೊಂಡಾಡು ಲೆಕ್ಕ ಆಪುಡು ಅನ್ಪಣೆಗೆ ಈ ಮಾಲಿಂಗೇಶ್ವರ ದೇವರನ ಪ್ರಸಾದನಿ ಸಾಕ್ಷಿನಂಕ ಅಂಚಾದಿಪುನಗ ಇತ್ತೆ ಮುರಾಣಿ ಅಯೋಧ್ಯೆಡು ರಾಮ ಜನ್ಮಭೂಮಿಡು ರಾಮನ ಮಂದಿರ ಉದ್ಘಾಟನೆ ಅವಿಡ್ದುಕ್ಕ ಒಂದುವೆ ಪುತ್ತೂರು ಪರಿಸಡು ಮುರುಳು ಬೊಲ್ಲ ನಡುಂಜಿ ಆಂಜನೇಯನ ಭಜನಾ ಮಂದಿರ ಉದ್ಘಾಟನೆ ಅವಿಡ್ದುಕ್ಕ ಆಂಜನೇಯನ ಜಾಗೆಗೆ ಒಂಜಿ ಮುಲ್ಪರ್ದ ಒಂಜಿ ಹೊರ ಕಾಣಿಕೆ ಪೋಪಂಚಿನ ಒಂಜಿ ಸಮಿತಿತ ರಚನೆ ಇಂದು ಮೂಜಿಲ ಬಾರಿ ಕೈತಲ್ಲಾದ್ ಬಾರಿ ಕ್ಲುಪ್ತ ಸಮಯಡ ಒಂದು ಬತ್ತಂಡು ಅಂಚಾದಿಪುನಗ ಈ ಸಮಿತಿ ಇತ್ತೆ ಎಂಚಿನ ನಡತ್ತು ಬತ್ತಂಡ ನೆಟ್ ಏರು ಮಾತ ಈ ಸಮಿತಿದ ಜವಾಬ್ದಾರಿ ದೆತೊಂದಿರ ದೆತೊಂದನಕ್ಲು ಮಾತಿರ್ಲ ಈ ಸಮಿತಿದ ಸದಸ್ಯರು ಅಧ್ಯಕ್ಷರನಾಗ್ಲಿ ಕಾರ್ಯಾಧ್ಯಕ್ಷರನಾಗ್ಲಿ ಪಂಡದು ನೆನೆತದು ಆ ಆಂಜನೇಯನ ಕೃಪಾ ಆಶೀರ್ವಾದನು ಮಾತಿರ್ಲ ಪಡೆಯೋನುಡು ನಿಕ್ಲು ಮಾತಿರ್ಲ ಈ ಕಾರ್ಯಕ್ರಮ ಯಶಸ್ವಿ ಆದ ಕಾರ್ಯಕ್ರಮ ಮನ್ಪೇರ ಅನುಗ್ರಹ ಕೊರಡು ಆಶಯಲ ಕೊರಡು ನೆನೊಟ್ಟಿಗೆ ಮಾತಿರ್ಲ ನೆನೊಟ್ಟಿಗೆ ಕಾರ್ಯಪ್ರವೃತ್ತರಾದ ಈ ಹೊರಕಾಣಿಕೆನ ಅದ್ದೂರಿಯಾದ ನಡತದು ನಮ್ಮ ಜಿಲ್ಲೆಡು ಒಂಜಿ ಪುದರ್ ಕೊಣುಪ್ಲೆಕ ನಮ್ಮ ಪುತ್ತೂರದ ಸೀಮೆದ ಹೊರಕಾಣಿಕೆ ಬಾರಿ ಯಶಸ್ವಿ ಆತನಿಗೆ ಅನ್ಪುಣಲ್ ಪನಿಪ್ಪಾಯರ ಮಾತಿರ್ಲ ನಿಗ್ಲ ಸಾಕಾರ ಕೊರಡು ಐನೊಟ್ಟಿಗೆ ಏರು ಮಾತ ಜವಾಬ್ದಾರಿ ದೆತೊಂದಾರ ಆಗ್ಲಿ ನಿಷ್ಠೆಡೇನು ಒಂಜಿ ರಡ್ಡ ಮೂಜಿ ದಿನನ ಏತ ಐಕ್ ಸೇರ್ದು ಸಾಕಾರ ಕೊರುದು ಐನ್ ಎಂಚೆಂಚ ಮನ್ಪುಡು ಮನ್ಪುಣ ಅಚ್ಚುಕಟ್ಟಾಯಿನ ಒಂಜಿ ಕಾರ್ಯರೂಪದ ಒಂಜಿ ವಿಸ್ತಾರವಾಯಿನ ಮಾಹಿತಿನ ಕ್ಲೈತ ಇನಿಯೇ ಮಾತೆರೆಗ್ಲೈನ್ ಕೋರ್ಡ ಒರುಣೆ ಬಾರಿ ಬಂಗಾಪುನು
ಐಕ್ ಬಡತ ಒಂಜಿ 2 ದಿನತ್ತೊಲ ಐನೊಂಜಿ ಗ್ರೂಪ್ ಮಂತುದು ಐಕೆ ಎಂಚ ಬೋಡಾಪಣಂಚಿನ ವ್ಯವಸ್ಥೆ ಮಾಡ್ಪಣಂಚಿನ ಬಾರಿ ಮಲ್ಲನ ಮಾಡೋಂಜಿ ಬಾರಿ ಮಲ್ಲ ಟೀಮೇ ಉಂಡು ಜಾದಿಪುನ ಐಟದಾಲ ಒವ್ವೇ ರೀತಿದ ತೊಂದರೆ ಆವಂದ ನಮಕ್ ಏನು ವಾ ರೀತಿಯ ಕೊನೋವೊಲಿ ಬಾರಿ ಪೊರ್ಲುಡು ಯಶಸ್ವಿ ಆದ ನಡಪಕ ನೆಕ್ ದೇವೇರನ ಸಹಕಾರಲ ತಿಕ್ಕಾಡು ಅನ್ಯೊಟ್ಟಿಗೆ ಮಾತೆರ್ಲ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮನು ಯಶಸ್ವಿ ಆದ ಮಲ್ಪಗೊಂಡು ಎನ್ನ 2 ಪಾತ್ರನು ತಪೆ. ಜೈ ಹಿಂದ್ ಜೈ ಭಾರತ್. ಹೊರೆಕಾಣಿಕೆದ ಪುತ್ತೂರು ಸಮಿತಿ ರಚನೆ ಆತಂಡು ಅಧ್ಯಕ್ಷರಾದ ಸೀತಾರಾಮ ರೈ ಕೆದಂಬಾಡಿ ಗುತ್ತು, ಗೌರವಾಧ್ಯಕ್ಷರಾದ ಹೇಮನಾಥ್ ಶೆಟ್ಟಿ ಕಾವು, ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ, ಉಪಾಧ್ಯಕ್ಷರಾದ ಸುಧೀರ್ ನೋಂಡ ಬೊಕ ನಯನ ರೈ, ಕಾರ್ಯದರ್ಶಿಯಾದ ನವೀನ್ ಕುಲಾಲ್, ಜತೆ ಕಾರ್ಯದರ್ಶಿಯಾದ ಶಾರದಾ ಅರಸ್, ಸವಿತಾ ರೈ, ಸಂಚಾಲಕರಾದ ಗೋಪಿನಾಥ್ ಶೆಟ್ಟಿ, ದಿನೇಶ್ ಕುಮಾರ್ ಜೈನ್, ಕಾರ್ಯಾಧ್ಯಕ್ಷರಾದ ಕೃಷ್ಣ ಎಂ ಅಳಿಕೆ, ಕೋಶಾಧಿಕಾರಿಯಾದ ಅಶೋಕ್ ರೈ ಅರ್ಪಿನಿಗುತ್ತು, ಸಂಘಟನಾ ಕಾರ್ಯದರ್ಶಿಯಾದ ಶ್ರೀಮತಿ ಹರಿಣಾಕ್ಷಿ ಜಯಶೆಟ್ಟಿ ಅರೇನು ಪಾಡದ, ಗೌರವ ಸಲಹೆಗಾರರಾದ ಬಲರಾಮಾಚಾರ್ಯ, ಅಂಜನೆ ಕಾರ್ಯಕಾರಿ ಸಮಿತಿ ಐಟ್ ಸುದರ್ಶನ್ ನಾಯ್ಕ್, ಭವಾನಿ ಶಂಕರ್ ಶೆಟ್ಟಿ, ತಾರನಾಥ್ ಗೌಡ, ರಾಜೇಶ್ವರಿ, ಚಂದ್ರಪ್ರಭಾ, ಪುಷ್ಪ, ಶಾರದಾ ಕೇಶವ್, ಹೀರಾ ಉದಯ್, ವನಜ, ಜಯರಾಮ್ ಶೆಟ್ಟಿ, ವಿಶ್ವನಾಥ ರೈ ಸಾಗು, ಜಯಪ್ರಕಾಶ್ ರೈ ನೂಜಿಬೈಲು, ಕವನ್, ಮೋಹನ್ ಶೆಟ್ಟಿ, ಅವಿನಾಶ್, ರವಿಪ್ರಸಾದ್, ಸುಧಾಕರ್ ಪಡೀಲು, ನವೀನ್ ಚಂದ್ರ ನಾಯ್ಕ್, ರಘುನಾಥ್, ಅರವಿಂದ್, ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ಈತ ಜನನು ಪಾಡ್ದಂಡೆ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.